ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/2/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬಾ ನಿಕಲೆಗ್ ಹದ್ದುದ ಬೊಕ್ಕ ಬೇಹದ್ದುದ ಜ್ಞಾನನು ಕೊರೊಂದುಲ್ಲೆರ್. ಇಂದೆರ್ದ್ ನಿಕಲೆನ್ ಇಲ್ಲಗ್ ಲೆತ್ತೊಂದು ಪೋಪೆರ್. ಸತ್ಯಯುಗ ತ್ರೇತಯುಗ ಹದ್ದುದಾದುಂಡು, ದ್ವಾಪರ ಕಲಿಯುಗ ಬೇಹದ್ದುದಾದುಂಡು. ಪ್ರಶ್ನೆ: ಬಾಬನ ಮುಖಾಂತರ ತಿಕ್ಕಿನ ಜ್ಞಾನಡು ಶಕ್ತಿಶಾಲಿ ಏರಾದುಲ್ಲೆರ್? ಉತ್ತರ: ಪೂರ್ಣ ಪವಿತ್ರ ಆದುಪ್ಪುನಂಚಿನಕುಲು ಪವಿತ್ರವಾದಿಜ್ಜಂದಿನಪಗ ಜ್ಞಾನದ ಧಾರಣೆಲ ಆಪುಜಿ. ಪವಿತ್ರ ಚಿನ್ನದ ಯುಗದ ಬುದ್ಧಿಡ್ ಇಡೀ ಜ್ಞಾನವನ್ನು ಧಾರಣೆ ಮಲ್ತೊನರು. ಅಕುಲೇ ಬಾಬನ ಸಮಾನ ಮಾಸ್ಟರ್ ಜ್ಞಾನ ಪೂರ್ಣ ಆದುಪ್ಪುವೆರ್. ಪ್ರಶ್ನೆ: ಪುರುಷಾರ್ಥನು ಮಲ್ತೊಂದು ಮಲ್ತೊಂದು ನಿಕುಲು ಜೋಕುಲ್ನ ಸ್ಥಿತಿ ಒವ್ವಾದುಪ್ಪುಂಡು? ಉತ್ತರ: ಇಡೆಮುಟ್ಟ ವಾ ಉಲ್ಟಾ ಸುಲ್ಟಾ ಸಂಕಲ್ಪ ವಿಕಲ್ಪ ನಡತೊಂದುಪ್ಪುಂಡು ಅವು ಮಾತಲ ಸಮಾಪ್ತಿ ಆದುಪ್ಪುಂಡು. ಬುದ್ಧಿಯೋಗ ಒರಿ ಬಾಬನ ಜೊತೆ ಉಪ್ಪುಂಡು. ಬುದ್ಧಿ ಬಂಗಾರದ ಪಾತ್ರೆ ಆದುಪ್ಪುಂಡು. ಬಾಬಾ ಕೊರ್ಪುನ ಜ್ಞಾನರತ್ನಲು ಧಾರಣೆಯಾಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬಾ ಪ್ರತಿನಿತ್ಯ ಕುಳಿದು ತೆರಿಪದು ಕೊರ್ಪೇರು. ಜ್ಞಾನ ಭಕ್ತಿ ಬೊಕ್ಕ ವೈರಾಗ್ಯ ಈ ರೀತಿಯಾದ ಸೃಷ್ಟಿಚಕ್ರ ಮಲ್ತುದೀತನು ಬಂದು ಜೋಕುಲೆಗ್ ತೆರಿಪದು ಕೊರ್ಪೇರು. ಹದ್ದುದ ಬೊಕ್ಕ ಬೇಹದ್ದುರ್ದು ದೂರ ಆದುಪ್ಪುಡು. ಹದ್ದು ಬೇಹದ್ದುರ್ದು ದೂರ ಪಂದು ಪನ್ಪೇರು. ಐನೆರ್ದವರ ಹದ್ದು ಬೊಕ್ಕ ಬೇಹದ್ದುರ್ದು ದೂರ ಪೋಡು ಪನ್ಪುನ ಜ್ಞಾನನು ಬುದ್ಧಿಡ್ ದೀವನೋಡು. ಹದ್ದು ಬೇಹದ್ದುರ್ದು ದೂರ ಪಂದು ಬಾಬಾಗ ಪನ್ಪೇರು. ಇಂದೆತ ಅರ್ಥನು ತೆರಿಪದು ಕೊರೊಡಪ್ಪನು. ಆತ್ಮೀಯ ಬಾಬಾ ಆತ್ಮೀಯ ಜೋಕುಲೆಗ್ ವಿಷಯದ ಬಗ್ಗೆ ತೆರಿಪದು ಕೊರ್ಪೇರು. ಜ್ಞಾನ ಭಕ್ತಿ ಐರ್ದು ಬೊಕ್ಕ ವೈರಾಗ್ಯವಾದುಂಡು. ಜ್ಞಾನ ಪಂದು ಪಗೆಲ್ಗ್ ಪನ್ಪೇರು, ಪಂಡ ಹೊಸ ಪ್ರಪಂಚಕ್ಕೆ ಪನ್ಪೇರು. ಅಲ್ಪ ಭಕ್ತಿ ಪೂಜೆ ದಯಪಂಡ ಅವು ಹದ್ದುದ ಪ್ರಪಂಚವಾದುಂಡು. ಅಲ್ಪ ಮಸ್ತ್ ಕಡಿಮೆ ಮನುಷ್ಯರುಪ್ಪೇರು. ಐರ್ದು ಬೊಕ್ಕ ನಿಧಾನವಾದ ವೃದ್ಧಿನ ಪಡೆಯೊಂದು ಪೋಪುಂಡು. ಅರ್ಧ ಕಲ್ಪದ ಬೊಕ್ಕ ಭಕ್ತಿ ಶುರುವಾಪುಂಡು. ಏಪ ಜ್ಞಾನ ಪಂಡ ಪಗೆಲುಪ್ಪುಂಡು. ಅಪಗ ಒವ್ವೇ ಸನ್ಯಾಸ ಧರ್ಮ ಉಪ್ಪುಜಿ, ವೈರಾಗ್ಯ ಅದುಪ್ಪುಜಿ, ಸನ್ಯಾಸ ಅಂಚನೆ ತ್ಯಾಗ ಅಲ್ಪ ಉಪ್ಪುಜಿ. ಈ ಮಾತಾ ಪಾತೆರನ್ನು ಬುದ್ಧಿ ದೀವನಡವಪುಂಡು. ನಿಧಾನವಾದ ಸೃಷ್ಟಿ ವೃದ್ಧಿನ ಪಡೆಪುಂಡು. ಆತ್ಮಲು ಪರಂಧಾಮರ್ದು ಬರಂದುಪ್ಪೇರು. ಹದ್ದುರ್ದು ಶುರುವಾಪುಂಡು. ಈ ಸಮಯಡು ಬೇಹದ್ದುದಾದುಂಡು. ಐನೆರ್ದವರ ಬಾಬಾ ಹದ್ದು ಬೇಹದ್ದುರ್ದು ಭಿನ್ನ ಆದುಲ್ಲೇರು. ಹದ್ದುಡು ಏತೊಂಜಿ ಕಡಿಮೆ ಜೋಕುಲುಪ್ಪೇರು. ಐರ್ದು ಒಕ್ಕ ಸೃಷ್ಟಿ ವೃದ್ಧಿನ ಪಡೆಯೊಂದು. ಇತ್ತೆ ಇಂದೆರ್ದುಲ ದೂರ ಪೋಡು. ಐಕ್ ಬೇಹದ್ದು ಪಂದು ಪನ್ಪೇರು. ಸುರುಕು ಆತ್ಮಲು ಹದ್ದುಡಿತ್ತೇರು. ಸತ್ಯಯುಗ ತ್ರೇತಯುಗೊಟ್ಟು ಪಾತ್ರನು ಮಲ್ತೊಂದಿತ್ತೇರು. ಅಲ್ಪ 9 ಲಕ್ಷ ಮನುಷ್ಯರಿತ್ತರು. ಇತ್ತೆ 505 ಕೋಟಿ ಬೇಹದ್ದುರುಲ್ಲೇರು. ಮನುಷ್ಯರು ಓಡೆಮುಟ್ಟ ಆಕಾಶ ಉಂಡು, ಓಡೆಮುಟ್ಟ ಸಮುದ್ರ ಉಂಡು ಪನ್ಪುನ ಪರಿಶೀಲನೆ ಮಲ್ತೊಂದುಲ್ಲೇರು. ಆಂಡ ಇಂದೆತ ಅಂತ್ಯನು ತೆರಿವಂಟ ಸಾಧ್ಯ ಇಜ್ಜಿ. ಮಿತ್ತು ಪೋಯರೆ ಏತೊಂಜಿ ಪ್ರಯತ್ನ ಮಲ್ಪುವೆರು. ಆತೊಂಜಿ ಪೆಟ್ರೋಲ್ನು ಪಾಡುವೆರು. ಐದು ಒಕ್ಕ ಪಿರ ತಿರುಗುದು ಬರ್ರೆ ಬೇಹದ್ದುಡು ಪೋಪುಜೀರು. ಹದ್ದು ತನ ಪೋಪೆರು. ಹದ್ದು ಬೇಹದ್ದುರ್ದು ಭಿನ್ನ ಪನ್ಪುನ ರಹಸ್ಯನು ಬಾಬಾ ನಿಕ್ಲೆಗ್ ತೆರಿಪವೇರು. ಸುರುಸುರುಕು ಹೊಸ ಪ್ರಪಂಚಡು ಹದ್ದಿತ್ತುಂದು. ಮಸ್ತ್ ಕಡಿಮೆ ಮನುಷ್ಯರಿತ್ತೇರು. ನಿಕ್ಲೆಗ್ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತಿಕ್ಕನು. ಈ ಜ್ಞಾನನು ಬೇತೆ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಅಕುಲು ಬಾಬನು ಸಹ ತೆರಿಯೊಂದಿಜೆರು. ಈ ಮಾತಾ ರಹಸ್ಯನು ಹದ್ದು ಬೊಕ್ಕ ಬೇಹದ್ದುರ್ದು ಭಿನ್ನ ಆಪುನಂಚಿನ ಬಾಬನೇ ತೆರಿಪದು ಕೊರ್ಪೇರು. ಐನೆರ್ದವರ ಬಾಬನೇ ಕುಳಿದು ನಿಕ್ಲೆಗ್ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಪೊಂದುಲ್ಲೇರು. ಐದು ಬೊಕ್ಕ ಜೋಕುಲೆ ಇಂದೆರ್ದು ದೂರ ಪೋದು ದೂರ ಪೋಲೆ ಪಂದು ಬಾಬಾ ತೆರಿಪವೇರು. ಅಲ್ಪ ದಾದಲ ಸಹ ಇಜ್ಜಿ. ಆಕಾಶನ ಆಕಾಶ ಉಪ್ಪುಂಡು, ನೀರೇ ನೀರು ಉಪ್ಪುಂಡು, ಭೂಮಿ ಇತ್ಯಾದಿ ಎಂಚಿನಲ ಒಪ್ಪುಜಿ. ಐಕ್ ಹದ್ದು ಬೊಕ್ಕ ಬೇಹದ್ದುರ್ದು ಭಿನ್ನ ಪಂದು ಪನ್ಪೇರು. ಐತ ಅಂತ್ಯನು ಏರ್ಲ ತೀಯರೆ ಸಾಧ್ಯ ಇಜ್ಜಿ. ಬೇಹಂತ ಅಂತ್ಯ ಇಜ್ಜಂದಿನ ಅಂತ್ಯ ಇಜ್ಜಂದಿನ ಪಂದು ಪನ್ಪೇರು. ಆಂಡ ಅರ್ಥನು ಮಾತ್ರ ತೆರಿಯೊಂದಿಜೇರು. ಬಾಬಾ ಮಾತಾ ತಿಳುವಳಿಕೆನ್ಲ ಕೊರ್ಪೇರು. ದಯಪಂಡ ಆರು ಶ್ರೇಷ್ಠ ಅರ್ಥಾತ್ ಮಸ್ತ್ ಬುದ್ಧಿವಂತ ಆದುಲ್ಲೇರು. ತಿಳುವಳಿಕೆಯನ್ನು ತೆರಿಯೊಂದು ಮಸ್ತ್ ಬುದ್ಧಿವಂತ ಮಾಳದ ಮಣಿಯಾದುಲ್ಲೇರು. ಮನುಷ್ಯರು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಯೊಂದಿಜೇರು. ಬಾಬನೇ ಮಾತೆಲ್ಲ ತೆರಿಪವೇರು. ಯಾನ ಹದ್ದುನು ತೂವೊಂದುಲ್ಲೆ, ಬೇಹದ್ದುನ್ಲ ಸಹ ತೂವೊಂದುಲ್ಲೆ ಪಂದು ಬಾಬಾ ತೆರಿಪವೇರು. ಏತು ಮಾತ ಧರ್ಮಲಿತ್ತುಂಡು ಈ ರೀತಿ ಸ್ಥಾಪನೆಯಾಪುಂಡು. ಹದ್ದುದ ದೃಷ್ಟಿ ಅತಂಡ ಹದ್ದುದ ಸೃಷ್ಟಿ ಈ ಆ ಸತ್ಯಯುಗವಾದುಂಡು. ಐದು ಬೊಕ್ಕ ಕಲಿಯುಗ ಬೇಹದ್ದುದಾದುಂಡು. ಐದು ಬೊಕ್ಕ ಹದ್ದು ಬೇಹದ್ದುರ್ದು ದೂರ ಅವು ನಮ್ಮ ಶಾಂತಿಧಾಮ ಪರಮ ಮಧುರವಾಯಿನ ಇಲ್ಲಾದುಂಡು. ಸತ್ಯಯುಗ ಮಧುರ ಇಲ್ಲಾದುಂಡು. ಅಲ್ಪ ಶಾಂತಿಲ ಉಂಡು, ಐನೆರ್ದವರ ರಾಜ್ಯ ಭಾಗ್ಯಲ ಉಂಡು. ಅಲ್ಪ ಸುಖ ಶಾಂತಿ ರಡ್ಡುಲ ಉಂಡು. ಇಲ್ಲಗ ಪೋನಗ ಕೇವಲ ಶಾಂತಿ ಇಪ್ಪುಂಡು, ಸುಖ ಉಪ್ಪುಜಿ. ಇತ್ತೆ ನಿಕುಲು ಶಾಂತಿ ಬೊಕ್ಕ ಸುಖ ರಡ್ಡೆಲ ಸ್ಥಾಪನೆ ಮಲ್ತೊಂದುಲ್ಲಾರು. ಅಲ್ಪ ಅಶಾಂತಿದ ಪುದರಿಜ್ಜಿ. ಅಶಾಂತಿ ಪಂಚವಿಕಾರೊಡ್ದು ಆಪುಂಡು. ಈ ಪ್ರಪಂಚೊಡು ಏರ್ಲ ಸಹ ತೆರಿಯೊಂದಿಜೆರು. ಅರ್ಧ ಕಲ್ಪದ ಬೊಕ್ಕ ರಾವಣನ ರಾಜ್ಯ ಆಪುಂಡು. ಅಕುಲು ಕಲ್ಪದ ಆಯಸ್ಸುನು ಲಕ್ಷಾಂತರ ವರ್ಷ ಪಂದ್ ಪನ್ಪೆರು. ಎಂಚಿನೆಲ್ಲ ಸಹ ತೆರಿಯೊಂದಿಜೆರು. ಆಯ್ನೆರ್ದವರ ಭ್ರಷ್ಟಾಚಾರಿ ದುಃಖಿ ಪತಿತಾದುಲ್ಲೇರು. ಒಂತೆಲ ಸಭ್ಯತೆ ಇಜ್ಜಿ. ವಾ ದೈವಿ ಸಭ್ಯತೆ ಇತ್ತುಂಡು ಐಕ್ ಬದಲಾದ ಅಸಭ್ಯತೆ ಅಸುರಿ ಗುಣವಾದುಂಡು. ಇಂದು ಬೇಹದ್ದುದ ನಾಟಕವಾದುಂಡು. ಇತ್ತೆ ಹದ್ದು ಬೇಹದ್ದುರ್ದು ಭಿನ್ನ ಪಂದು ಪನ್ಪೆರು. ಮಸ್ತ್ ದೂರ ದೂರ ಪೋಪೆರು. ಮನುಷ್ಯರಿಗ್ಲ ಮಾತೆರ್ದಲ ಮಲ್ಲಕುಲು ಏರ್ಲ ಇಜ್ಜೆ ಪನ್ಪುನ ಬೊಕ್ಕ ಗೊಬ್ಬುದ ಬಗ್ಗೆ ಎಂಚಿನಲ ಸಹ ತೆರಿಯೊಂದಿಜೆರು. ಶ್ರೇಷ್ಠ ಅತಿಶ್ರೇಷ್ಠ ಭಗವಂತ ಆದುಲ್ಲೇರು. ಆಯ್ನೆರ್ದವರ ನಿಕಲ್ನ ಗತಿ ಮತಿ ನಿಕಲೆಗೆ ತೆರಿದುಂಡು ಪಂದು ಪನ್ಪೆರು. ಇತ್ತೆ ನಿಕುಲು ಜೋಕುಲು ಮಾತೆಲ್ಲ ತೆರಿಯೊಂದಾರು. ನಿಕುಲ್ಡಲ ನಂಬರ್ ವಾರು ಉಲ್ಲಾರು. ಎನ್ನ ಬುದ್ಧಿ ಓಡೆ ಮುಟ್ಟ ಪೋಪುಂಡು ಪಂದು ಬಾಬಾ ತೆರಿಪವೆರು. ಮಿತ ಅಪರಿಮಿತರ್ದು ಭಿನ್ನವಾದುಂಡು. ಅಲ್ಪ ಎಂಚಿನಲ ಉಪ್ಪುಜಿ. ನಿಕುಲು ಜೋಕುಲು ಉಪ್ಪುನಂಚಿನ ಸ್ಥಾನ ಬ್ರಹ್ಮಾಂಡ ಬ್ರಹ್ಮ ಮಹಾತತ್ವವಾದುಂಡು. ಎಂಚ ಆಕಾಶ ತತ್ವಡು ಕುಲ್ದರು ಅಲ್ಪ ಎಂಚಿನೆಲ್ಲ ತುಯರೆ ಸಾಧ್ಯ ಇಜ್ಜಿ. ಕೇವಲ ಆಕಾಶನೇ ಆಕಾಶ ಉಪ್ಪುನು. ಆಕಾಶವಾಣಿರ್ದು ರೇಡಿಯೋಡು ಕೇಣುವರು. ಇತ್ತೆ ಆಕಾಶ ಮಸ್ತು ಮಲ್ಲಾದುಂಡು. ಇತ್ತೆ ಐತ ಅಂತ್ಯನು ಪಡೆಯೊಂಡ ಸಾಧ್ಯ ಇಜ್ಜಿ. ಐತ ವಾಣಿನು ಮನುಷ್ಯರಿಗೆ ಎಂಚ ತೆರಿಯುನೇರು. ಎಂಚ ಈ ಆಕಾಶ ತತ್ವ ಉಂಡೋ ಈ ಬಾಯಿರ್ದು ಆಕಾಶರ್ದು ವಾಣಿ ಬರ್ಪುಂಡು. ಇಂದಕ್ಕೆ ಆಕಾಶವಾಣಿ ಪಂದ ಪನ್ಪೆರು. ವಾಣಿ ಬಾಯಿರ್ದು ಬರ್ಪುಂಡು, ವಾಣಿ ಕೆಬಿ ಮೂಂಕುರ್ದು ಬರ್ಪುಜಿ. ಐನೆರ್ದವರ ಬಾಬಾ ಈ ಶರೀರಡು ಕುಲ್ದು ಈ ಬಾಯಿರ್ದು ನಿಕುಲು ಜೋಕುಲೆಗ್ ತೆರಿಪಾಂದುಲ್ಲೇರು. ಬಾಬಾ ಎಂಚಿನ ಆದುಲ್ಲೇರು ಪಂದ ನಿಕುಲು ಜೋಕುಲೆಗ್ ತೆರಿದುಂಡು. ಎಂಚ ಎನ್ ಆತ್ಮ ಆದುಲ್ಲೆ ಅಂಚೆನೆ ಬಾಬಲ ಶ್ರೇಷ್ಠಾತಿ ಶ್ರೇಷ್ಠ ಆತ್ಮ ಆದುಲ್ಲೇರು. ಮಾತೆರೆಗ್ಲ ನಂಬರ್ 1 ಪಾತ್ರ ತೆಗೆದುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಐದು ಬೊಕ್ಕ ತೀರ್ಥ ಬಣ್ಣಗ ನಂಬರ್ 1 ಗೊಬ್ಬುಡು ಮಾತೆರ್ಲ ಬರ್ಪೆರು. ಹೊಸ ಪ್ರಪಂಚಡು ಸುರು ಸುರುಕು ಲಕ್ಷ್ಮೀನಾರಾಯಣ ಉಪ್ಪೇರು. ಐದು ಬೊಕ್ಕ ಅಕಲ್ನ ಜೊತೆ ಹೊಸ ಪ್ರಪಂಚಡು ಪುನಂಚಿನಕಲು ಉಪ್ಪೇರು. ಮಾಲೆ ಸಹ ತೂತಾರು. ಮಿತ್ತು ಪೂ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಉಲ್ಲೇರು. ಐದು ಬೊಕ್ಕ ಯುಗಲ್ ಪಂಡ ರಡ್ಡು ಮಣಿಕುಲು ಉಲ್ಲೇರು. ಐದು ಬೊಕ್ಕ ಇಂಚ ವೃದ್ಧಿ ಆಪುಂಡು ಪಂದು ಮಾಲೆನ್ ತೂಲೆ. ಇನ್ನು ಮಾತಲ ವಿದ್ಯೆ ಆದುಂಡು. ಇಡೀ ವಿದ್ಯೆ ಬುದ್ಧಿಡುಪ್ಪುಡು ಬೀಜ ಬೊಕ್ಕ ವೃಕ್ಷವಾದುಂಡು. ಇಂದೆಟ್ಟು ಬೀಜ ಮಿತ್ತುಂಡು. ರಚಯಿತ ಬಾಬನೇ ಕುಳಿದು ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ನಿಕ್ಲೆಗ್ ತೆರಿಪಾಂದುಲ್ಲೇರು. ಈ ಸೃಷ್ಟಿರೂಪಿ ಕಲ್ಪವೃಕ್ಷವಾದುಂಡು. ಇಂದೆತ ಆಯಸ್ಸು ಸಹ ಸರಿಯಾದುಂಡು. ಇಂದೆಟ್ಟು ಒಂಜಿ ಸೆಕೆಂಡ್ದ ಅಂತರಲ ಸಹ ಇಚ್ಚಿ. ನಿಕ್ಕುಲೆಗಿತ್ತೆ ಏತೊಂಜಿ ಜ್ಞಾನ ದಿಕ್ಕುದುಂಡು. ಏರು ಪವಿತ್ರ ಆದುಪ್ಪೇರೋ ಅಕುಲು ಇಂದೆಟ್ಟು ಶಕ್ತಿಶಾಲಿ ಆದುಪ್ಪೇರು. ಇಜ್ಜಿ ಪಂಡಿತನ ಜ್ಞಾನ ಧಾರಣೆ ಆಪುಜಿ. ಪವಿತ್ರವಾಯಿನ ಪಾತ್ರೆ ಬಂಗಾರದ ಯುಗದ ಬುದ್ಧಿ ಇಪ್ಪುನಗ ಜ್ಞಾನಲ ಸಹಜವಾದ ಬಾಬನ ಕೈತಲುಪ್ಪುನ ರೀತಿ ಧಾರಣೆ ಆಪುಂಡು. ನಂಬರ್ 1 ಮಾಸ್ಟರ್ ಜ್ಞಾನಪೂರ್ಣ ಆದುಲ್ಲೇರು. ಈ ಮಾತಾ ರಹಸ್ಯನು ಬಾಬನ ವಿನಃ ಬೇತೆ ಏರ್ಲ ಸಹ ತೀರ್ಪೇರು ಸಾಧ್ಯ. ದೇವತೆಲ್ನ ಬಾಯಿರ್ದು ಕೇನುಜೇರು, ಪತಿತ ಮನುಷ್ಯರನ್ನ ಬಾಯಿರ್ದುಲಾ ಕೇನುಜೇರು. ಇಂದು ಮಾತೆಲ್ಲ ಸಂಗಮೇಗೊಟ್ಟು ಬಾಬನೇ ನಿಕ್ಲೆಗ್ ತೆರಿಪಾಂದುಲ್ಲೇರು. ಬಾಬಾ ಒಂಜೇ ಸರಿ ಅಪ್ಪ ಶಿಕ್ಷಕ ಸದ್ಗುರು ಆದುಪ್ಪೇರು. ಪಾತ್ರನು ಮಲ್ಪೇರು. 5 ಬೊಕ್ಕ 5000 ವರ್ಷದ ಬೊಕ್ಕ ಅವೇ ಪಾತ್ರನು ಮಲ್ಪೇರು. ಪ್ರಳಯ ಅಂತ ಆಪುಜಿ. ಐನೆರ್ದವರ ಸುರುಕು ಬಾಬಾ ಉಲ್ಲೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವ ಐದು ಬೊಕ್ಕ ಶ್ರೇಷ್ಠಾತಿ ಶ್ರೇಷ್ಠ ಮಹಾರಾಜ ಮಹಾರಾಣಿ ಆದುಪ್ಪೇರು. ಐದು ಬೊಕ್ಕ ಅಂತಿಮಡು ಆದಿದೇವ ಆದಿದೇವಿ ಆದುಲ್ಲೇರು. ಇಡೀ ಜ್ಞಾನ ನಿಕುಲು ಜೋಕುಲ್ನ ಬುದ್ಧಿ ಉಂಡು. ಅಂಡ ನಂಬರ್ 1 ಪುರುಷಾರ್ಥದ ಅನುಸಾರ ಉಂಡು. ನಿಕುಲು ಈ ಜ್ಞಾನವನ್ನು ಬೇತಕ್ಲಿಗೆ ತೆರಿಪನಗ ಆಶ್ಚರ್ಯ ಆಪನು. ಬಾಬಾ ಜ್ಞಾನಸಾಗರನ ಬುಡ್ಡ ಬೇತೆ ಏರ್ಲ ಜ್ಞಾನನ ಕೊರೆ ಸಾಧ್ಯ ಇಜ್ಜಿ. ಇಂದು ನಿಕುಲು ಜೋಕುಲು ಧಾರಣೆ ಮಲ್ತೊಂಡ್ರೆ ಮಸ್ತು ಸಹಜ ಆದುಂಡು. ಪರಿಶ್ರಮದಾಲ ಇಜ್ಜಿ. ಆಂಡ ನೆನಪುದ ಯಾತ್ರೆ ಮುಖ್ಯವಾದುಂಡು. ಬಂಗಾರದ ಪಾತ್ರೆಡು ರತ್ನಲು ಒರಿಯೊಂಡ್ರೆ ಸಾಧ್ಯ. ಶ್ರೇಷ್ಠ ಅತಿಶ್ರೇಷ್ಠ ರತ್ನವಾದುಂಡು. ಈ ಬ್ರಹ್ಮ ಬಾಬನ ರತ್ನದ ವ್ಯಾಪಾರಿ ಆದುಲ್ಲೇರು. ಎಡ್ಡೆ ರತ್ನಲು ಬತ್ತಂಡ ಐನ್ ಬೊಳ್ಳಿದ ಡಬ್ಬಿಡ್ ಪರ್ತಿನ ಮುಚ್ಚಿದ್ ದೀವಂತೆರ್. ಎಂಚ ಮಸ್ತ್ ಫಸ್ಟ್ ಕ್ಲಾಸ್ ಆಯಿನ ವಸ್ತುನು ತೊಜಿಪಾವೆರೋ ಅಂಚೆನೆ ಮಾತೆರೆಗ್ಲಾ ತೊಜಿಪಾವೊಂದಿತ್ತೆರ್. ಎಡ್ಡೆ ವಸ್ತು ಎಡ್ಡೆ ಪಾತ್ರೆಡ್ ಶೋಕು ತೋಜುಂಡು. ಈ ನಿಕಲ್ನ ಕೆಬಿಟ್ ಪಾತ್ರೆ ಕೆಬಿ ಪಾತ್ರೆ ಆದುಂಡು. ಇಂದೆತ ಮುಖಾಂತರ ನಿಕುಲು ಕೇನೊಂದಿತ್ತಾರೆ. ಧಾರಣೆ ಮಲ್ಪೊಡು ಪಂದಿತ್ತಂಡ ಇಂದು ಬಂಗಾರದುಪ್ಪೊಡು. ಪಂಡ ಬುದ್ಧಿಯೋಗ ಬಾಬನ ಜೊತೆ ಪೂರ್ಣವಾದುಪ್ಪೊಡು. ಬುದ್ಧಿಯೋಗ ಸರಿಯಾದಿಜ್ಜಿಂದ ವಾ ಪಾತ್ರೆಲ ಒರಿಯೊಂಡ ಸಾಧ್ಯ ಇಜ್ಜಿ. ಉಲ್ಟಾ ಸುಲ್ಟಾ ಸಂಕಲ್ಪಲು ಬರ್ಪುಜಿ, ಬಿರುಗಾಳಿ ಸಮಾಪ್ತಿ ಆಪುಂಡು, ಪುರುಷಾರ್ಥನು ಮಲ್ತೊಂದು ಮಲ್ತೊಂದು ಆ ರೀತಿದ ಸ್ಥಿತಿ ಬರ್ಪುಂಡು. ಬುದ್ಧಿನ ಮಾತಾ ಕಡೆರ್ದಲದೆತ್ತದು ಎನ್ನ ಜೊತೆ ಜೋಡಿಸನಗ ಪಾತ್ರೆ ಬಂಗಾರ ಆತ್ಪುಂಡು. ಬೇತಕ್ಲಿಗ್ಲ ದಾನವನ್ನು ಕೊರ್ಪರು. ಭಾರತ ಮಹಾದಾನಿಯಾದುಂಡು. ಭಾರತಡು ಕಾಸು ಇತ್ಯಾದಿನ ಮಸ್ತ್ ದಾನ ಮಲ್ಪೆರು. ಇಂದು ಅವಿನಾಶಿ ಜ್ಞಾನರತ್ನದ ದಾನ. ಇನ್ನೇನು ಬಾಬನೆ ಎಂಕುಲು ಜೋಕ್ಲಿಗ್ ಕೊರ್ಪೆರು. ದೇಹ ಸಹಿತ ದೇಹದ ಮಾತಾ ಸಂಬಂಧನು ಬುಡ್ದು ಬುದ್ಧಿನ ಒರಿ ಬಾಬನ ಜೊತೆ ಜೋಡಿಸವಡು. ಎಂಕುಲು ಒರಿ ಬಾಬನ ಜೋಕುಲಾದುಲ್ಲ. ಬಾಬಾ ನಂಕ್ ಗುರಿ ಉದ್ದೇಶ ತೆರಿಪದೇರು. ಪುರುಷಾರ್ಥನು ಮಲ್ಪುನಿ ಎಂಕುಲು ಜೋಕುಲ ಕೆಲಸವಾದುಂಡು. ಆಂಡ ಶ್ರೇಷ್ಠ ಪದವಿನ ಪಡೆವೊಲಿ. ಒವ್ವೇ ಉಲ್ಟ ಸುಲ್ಟ ಸಂಕಲ್ಪನು ಮಲ್ಪೆರ ಬಲ್ಲಿ. ದಯಪಂಡ ಬಾಬಾ ಜ್ಞಾನಸಾಗರ ಆದುಲ್ಲೇರು. ಹದ್ದು ಬೇಹದ್ದುರ್ದು ಭಿನ್ನವಾಯಿನ ಮಾತಾ ರಹಸ್ಯವನ್ನು ತೆರಿಪಾವೊಂದುಲ್ಲೇರು. ಯಾನ್ ಹದ್ದು ಬೇಹದ್ದುರ್ದು ದೂರ ಪೋಪೆ, ನಿಕುಲು ಸಹ ಹದ್ದು ಬೇಹದ್ದುರ್ದು ದೂರ ಆದ ಸಂಕಲ್ಪ ಇತ್ಯಾದಿ ಎಂಚಿನ ಲೊಪ್ಪೆರ ಬಲ್ಲಿ. ಐದು ಬಕ್ಕ ನಿಕುಲು ಮಾತೆರ್ದಲು ದೂರ ಆವೊಂದುಲ್ಲಾರು. ಗೃಹಸ್ಥ ವ್ಯವಹಾರ ಕಮಲ ಪುಷ್ಪ ಸಮಾನ ಆದುಪ್ಪೊಡು. ಕೈಟ್ ಕೆಲಸ ಮಲ್ತೊಂದಿತ್ತೆಂಡಲ ಮನಸ್ಸುನು ಶಿವಬಾಬಾಗ್ ಒಪ್ಪಿಸಲೆ. ಕೆಲವು ಜೋಕುಲು ನಡತೊಂದು ನಡತೊಂದು ತಿರ್ತು ಜಪ್ಪೇರು, ನಾಪಾಸಾದ ಉಡ್ಪೇರು. ನಿಕುಲಿಗೆ ಮಾತೆಲ್ಲ ಸಹ ತೆರಿಪವೇರು ಅತ್ತಂಡ ತೆರಿದಾರು. ಎಡ್ಡೆಡ್ಡೆ ಮಹಾರಥಿನಕುಲು ಸಹ ಮಾಯಗ ಅಕ್ರಮ ಆದುಲ್ಲೇರು ಅತ್ತಂಡ ಮಾಯಾಕ್ಲೇನ ಅಕ್ರಮ ಮಲ್ತಿದ್ರು. ಬಾಬನ ಬುರ್ದು ಮಾಯನೆ ತನ್ನ ಕಡೆಗೆ ಆಕರ್ಷಣೆ ಮಲ್ತೊಂಡು. ಗೀತೆನು ಓದುನಂಚಿನಕುಲು ಶ್ರೇಷ್ಠವಾದುಪ್ಪೇರು. ಬೊಕ್ಕ ಓದವನಂಚಿನಾರು ಶಿಕ್ಷಕರು ಮಾಯಾವಿ ಆದುಪ್ಪೇರು. ಎಂಚ ದ್ರೋಹಿಲು ಬೇತಕಲ್ನ ಕೈ ತಲುಪೋದು ಆಶ್ರಯ ತನುವೇರು. ಏರು ಶಕ್ತಿಶಾಲಿ ಆದುಪ್ಪೇರು ಅಕಲ್ನ ಕೈ ತಲುಪೋಪೇರು. ಮಸ್ತ್ ಶಕ್ತಿ ಪುನಕುಲು ಒರಿ ಬಾಬಾ ಆದುಲ್ಲೇರು. ಆರೇ ಸರ್ವಶಕ್ತಿವಂತ ಆದುಲ್ಲೇರು ಬಂದು ನಿಕಲಿಗೆ ತಿಳಿದನು. ನಂಕ್ ಶ್ರೇಷ್ಠವೈನ ವಿದ್ಯೆನು ಓದದು ವಿಶ್ವದ ಮಾಲೀಕ ಆದು ಮಲ್ಪೇರು. ಒವ್ವೇ ಅಪ್ರಾಪ್ತಿಯನ ವಸ್ತು ಪೂಜಿ ಆತ ಪುರುಷಾರ್ಥನು ಮಲ್ಪೋಡು. ನಿಕಲ್ನ ಕೈತಾಲು ಇಜ್ಜಂದಿನ ರೀತಿ ವಾ ವಸ್ತುಲು ಒಪ್ಪೆರಬಲ್ಲಿ. ಅಂಡ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರವಾದುಂಡು. ಬೇಹದ್ದುದ ಬಾಬನ ಬುಡ್ನ ಈ ಪಾತ್ರನು ಏರ್ಲ ತೆರಿಯೊಂದಿಜೇರು. ನಿಕುಲೇ ಪೂಜ್ಯಾದುಲ್ಲರು. ಐದು ಬೊಕ್ಕ ನಿಕುಲೇ ಪೂಜಾರಿ ಆದುಪ್ಪರು. ಕೂಡ ಪೂಜ್ಯಾಯರಿಗೋಸ್ಕರ ಪುರುಷಾರ್ಥನು ಮಲ್ತೊಂದುಲ್ಲಾರು. ಏತ್ ಬಾಬನ ನೆನಪುಡುಪ್ಪಿರೋ ಆತ ಮಾಯದ ಬಿರುಗಾಳಿ ಸಮಾಪ್ತಿ ಆದುಪ್ಪುಂಡು. ಆತ್ಮತಾಯಿಯ ಆಟನು ತೊಜಿಪವೇರು. ಬಾಯಿಡು ಮಣಿನು ಪಾಡೊನ್ನಗ ಮಾಯೆ ಬಲ್ತುದು ಪೋಪುಂಡು. ಮಣಿನು ದೆಪ್ಪುನಗ ಮಾಯೆ ಬರ್ಪುಂಡು. ಜೋಕ್ಲೆ ನಿಕ್ಲೆನು ಆತ್ಮ ಸಹೋದರ ಸಹೋದರ ಪಂದು ತೆರಿವನ್ಲೆ ಪಂದು ಬಾಬಾ ತೆರಿಪವೇರು. ಶರೀರನ ಇಜ್ಜಿ ಪಣ್ಣಗ ದೃಷ್ಟಿ ಓಡಿಗೆ ಪೋಪುಂಡು. ಆತ ಪರಿಶ್ರಮ ಮಲ್ಪಡಪುಂಡು. ಕಲ್ಪ ಕಲ್ಪ ನಿಕ್ಲ ಪುರುಷಾರ್ಥ ನಡಪುಂಡು. ಪುರುಷಾರ್ಥೊಡ್ದೇ ನಿಕುಲು ತಮ್ಮ ಭಾಗ್ಯನು ಮಲ್ತೊನುವರು. ಬಾಬಾ ಎಂಕುಲು ಜೋಕ್ಲೆಗ್ ಇರೇ ನೀರು ನಿಕ್ಲೆ ನಿಕುಲು ಆತ್ಮ ಪಂದು ತೆರೆದು ಏನನ್ನು ನೆನಪು ಮಲ್ಪುಲೆ ಪನ್ಪುನ ಮುಖ್ಯವಾಯಿನ ಪಾತ್ರನು ಪನ್ಪೇರು. ಈ ಪಾತ್ರ ನಿಕುಲೆ ತೆರಿಯುವಂಟ ಸಾಧ್ಯ. ಭಲೆ ಅಕುಲು ಭಗವಂತೆ ಪಂದು ಎಂಕುಲು ಮಾತೆರ್ಲ ಸಹೋದರರೆಂದು ಪನ್ಪೇರು. ಆಂಡ ಎಂಚಿನೆಲ್ಲ ತೆರಿಯೊಂದಿಜೇರು. ಮಾತೆರ್ನಲ್ಲ ಸದ್ಗತಿದಾತ ರಾಮ ಪಂದು ಪನ್ಪೇರು. ಮಾತೆರೆಗ್ಲ ಸುಖನು ಕೊರ್ಪುನಂಚಿನಾರು ಒರಿ ಬಾಬಾ ಆದುಲ್ಲೇರು. ರಾಮಗ್ ಅಪ್ಪ ಪಂದು ಪನ್ರ ಸಾಧ್ಯ ಇಜ್ಜಿ. ಅಪ್ಪ ಅಂದು ಒರಿ ಶರೀರಧಾರಿಗೆ ಕುಡೋರಿ ಅಶರೀರಿಗೆ ಪನ್ಪೇರು. ಸುರುಸುರುಕು ಅಶರೀರ ಐದು ಬೊಕ್ಕ ಶರೀರಧಾರಿ ಆದುಪ್ಪೇರು. ಸುರುಕು ಎಂಕುಲು ಬಾಬನ ಜೊತೆ ಇಪ್ಪುವ ಐದು ಬೊಕ್ಕ ಪಾತ್ರನು ಮಲ್ಪೆರೆಗೋಸ್ಕರ ಲೌಕಿಕ ದೇಹಧಾರಿ ಬಾಬನ ಕೈತಲು ಬರ್ಪ. ಇಂದು ಮಾತಲ ಆತ್ಮೀಯ ಪಾತ್ರ ಆದುಂಡು. ಆ ಲೌಕಿಕ ಶಾರೀರಿಕ ವಿದ್ಯೆನು ಮರಪೊಡು. ಇಡೀ ಚಕ್ರ ಬುದ್ಧಿಡುಂಡು. ಇತ್ತೆ ಸಂಗಮೇಘವಾದುಂಡು. ಎಂಕುಲು ಇತ್ತೆ ಹೊಸ ಪ್ರಪಂಚಡು ಪೋಡು. ಪರತ್ ಪ್ರಪಂಚದ ವಿನಾಶ ಆಪುಂಡು. ಇತ್ತೆ ಹೊಸ ಪ್ರಪಂಚಕ್ಕೂ ಪಯರೆಗೋಸ್ಕರ ದೈವಿ ಗುಣ ಅವಶ್ಯವಾದ ಧಾರಣೆ ಮಲ್ಪೊಡು. ಪಾವನೆರ್ಲ ಆವೊಡು. ಬಾಬನ ಅವಶ್ಯವಾದ ನೆನಪು ಮಲ್ಪುಲೆ. ಬೊಕ್ಕ ಸಂಪೂರ್ಣ ನೆನಪು ಮಲ್ಪೊಡು. ಅಪಗನೆ ಪಾಪ ಭಸ್ಮ ಆಪುಂಡು. ಬಾಬಾ ಪನ್ಪೇರು ಏನನ್ನ ನೆನಪು ಮಲ್ಪುನೆರ್ದವರ ಪಾವನ ಆಪರು. ಐಕೆ ಯೋಗಾಗ್ನಿ ಪಂದು ಪನ್ಪೇರು. ಬಾಕಿ ಶ್ರೀಮತದ ಲೆಕ್ಕ ನಡಪೊಡು. ಅಪಗ ಇಡೀ ಪ್ರಪಂಚ ರಾವಣನ ಮತದ ಲೆಕ್ಕ ನಡಪುಂಡು. ಅವು ವಿಕಾರಿ ಮತವಾದುಂಡು, ಇಂದು ನಿರ್ವಿಕಾರಿ ಮತವಾದುಂಡು. ದಯಪಂಡ ಪಂಚವಿಕಾರ ಉಂಡು. ಸುರು ಸುರುಕು ದೇಹ ಅಹಂಕಾರ ಐದು ಬೊಕ್ಕ ಕಾಮ ಕ್ರೋಧ ಮನುಷ್ಯರ ಅಹಂಕಾರನು ಪಿರ ದಿಯೋಣುವೆರು. ವಾಸ್ತವಡು ಅಹಂಕಾರ ಮಿತ್ತುಪ್ಪುಂಡು ಅತ್ತಂಡ ಸುರುಕುಪ್ಪುಂಡು. ಐದು ಬೊಕ್ಕ ಬೇತೆ ವಿಕಾರಗಳು ಬರ್ಪುಂಡು. ಬಾಬಾ ನಿಕಲೆಗ್ ಕಲ್ಪ ಕಲ್ಪೊಡ್ಲ ಮಸ್ತ್ ಸರಿ ತೆರಿಪೋಯರು. ಪ್ರತಿ 5000 ವರ್ಷದ ಬೊಕ್ಕ ತೆರಿಪೋಯರು. ಬಾಬಾ ನಮನ ಆಸ್ತಿಕರಾದ ಮಲ್ಪೇರು. ಪಂಡ ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ತೆರಿಪೊಂದುಲ್ಲೇರು ಪನ್ಪುನ ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ಐನೆರ್ದವರ ಅರೆಗ್ ರಚಯಿತ ಪಂದ್ ಪನ್ಪೇರು. ಇದು ಅನಾದಿ ರಚನೆಯಾದುಂಡು. ಐನೆರ್ದವರ ಒರಿ ಬಾಬಾ ತೆರಿಪವನಂಚಿನಾರಾದುಲ್ಲೇರು. ಅರಡ ಇಡೀ ಜ್ಞಾನ ಉಂಡು. ಇದು ಅನಾದಿ ಮಲ್ತಿನಂಚಿನ ನಾಟಕವಾದುಂಡು. ಇಂದೇನು ಏರ್ಲ ಮಲ್ಪುಜೇರು. ಆ ಹದ್ದದ ನಾಟಕವನ್ನು ಶೂಟ್ ಮಲ್ಪುನಿ ಮಸ್ತ್ ಸಹಜವಾದುಂಡು. ಆಂಡ ಇದು ಮಸ್ತ್ ಮಲ್ಲ ಬೇಹದ್ದದ ನಾಟಕವಾದುಂಡು. ಇದು ಅನಾದಿ ಶೂಟ್ ಮಲ್ಪುನಂಚಿನಾದುಂಡು. ಮಲ್ತದು ಮಲ್ತಿನಂಚಿನಾದುಂಡು. ಈ ನಾಟಕಡು ಒಂತೆಲ ವ್ಯತ್ಯಾಸ ಪೂಜಿ. ಬೇಹದ್ದದ ನಾಟಕದ ಚಕ್ರ ನಡತೊಂದು ಪೋಂಡು. ಎಂಕುಲು ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಐರ್ದು ಬೊಕ್ಕ ಸತೋ ಪ್ರಧಾನರ್ದು ತಮೋ ಪ್ರಧಾನಪ. ಮುಲ್ಪ ಮುಖ್ಯವಾಯಿನ ಪಾತೆರ ಪವಿತ್ರತೆಯಾದುಂಡು. ಪವಿತ್ರ ಪ್ರಪಂಚಡು ಏತೊಂಜಿ ಸುಖ ಉಂಡು, ಪತಿತ ಪ್ರಪಂಚಡು ಏತೊಂಜಿ ದುಃಖ ಉಪ್ಪುಂಡು. ಅರ್ಧಕಲ್ಪ ಸುಖಧಾಮ ಅರ್ಧಕಲ್ಪ ದುಃಖಧಾಮ. ಈ ರಹಸ್ಯ ನಿಕಲ್ನ ಬುದ್ಧಿಡುಂಡು. ಬೇತೆ ಏರ್ನ ಬುದ್ಧಿರ್ಲ ಇಜ್ಜಿ. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದೆರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಉಲ್ಟಾ ಸುಲ್ಟಾ ಸಂಕಲ್ಪರ್ದು ಮುಕ್ತಾಯರಗೋಸ್ಕರ ಬುದ್ಧಿಯೋಗನು ಹದ್ದು ಬೇಹದ್ದುರ್ದು ದೂರ ಇಲ್ಲಲು ಜೋಡಿಸವಡಾಪುನು. ದೈಹಿಕ ದೃಷ್ಟಿಡ್ ಸಮಾಪ್ತಿ ಮಲ್ಪೆರೆಗೋಸ್ಕರ ಆತ್ಮ ಸಹೋದರ ಸಹೋದರಾದುಲ್ಲ ಪನ್ಪನ ಅಭ್ಯಾಸನು ಪಕ್ಕ ಮಲ್ಪಡಾಪುನು. ರಡ್ಡು ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ಪಡಾಪುಂಡು. ಬುದ್ಧಿನ ಪವಿತ್ರ ಮಲ್ಪೆರೆಗೋಸ್ಕರ ಮಾತಾ ಕಡೆರ್ದಲ ದೆಪ್ಪಡಾಪುಂಡು. ಒರಿ ಬಾಬನ ಜೊತೆ ಜೋಡಿಸವಡಾಪುನು. ವರದಾನ ಸ್ವಯಂನು ಬಾಬಗು ಒಪ್ಪಿಸದು ಬುದ್ಧಿರ್ದುಲ ಸಹ ಬಲಿಹಾರಿ ಆಪುನಂಚಿನ ಡಬಲ್ ಲೈಟ್ ಭವ. ತಮ್ಮ ಜವಾಬ್ದಾರಿನ ಬಾಬಾಗು ಕೊರ್ದು ಸ್ವಯಂನು ಬಾಬಾಗು ಒಪ್ಪಿಸವಡು. ಪಂಡ ತಮ್ಮ ಮಾತಾ ಪುದೆನ್ಲ ಬಾಬಾಗು ಕೊರ್ದು ಬಿಡ್ಲೆ. ಅಪಗ ಡಬಲ್ ಲೈಟ್ ಆದು ಬುಡ್ಪಾರು. ಬುದ್ಧಿರ್ದು ಬಲಿಹಾರಿ ಆದು ಬುಡ್ಲೆ. ಅಪಗ ಬೇತೆ ಒವ್ವೇ ಪಾತೆರ ಬುದ್ಧಿಡ್ ಬರ್ಪುಜಿ. ಆಂಡ ಮಾತಾ ಬಾಬನವು ಮಾತಾ ಬಾಬನೊಟ್ಟಿಗೆ ಉಂಡು ಪನ್ನಗ ಬೇತೆ ಊಲ ಒರಿದಿಜ್ಜಿ. ಒವುಲ ಒರಿದಿಜ್ಜಿ. ಐರ್ದ ವ್ಯವರ ಬುದ್ಧಿ ಒಲ್ಪ ಪೋಪುಂಡು. ಕೇವಲ ಒರಿ ಬಾಬಾ ಆತೆ. ಒಂಜೇ ನೆನಪುದ ಸಾದಿ. ಈ ಸಾದಿಡು ಸಹಜವಾದ ಗುರಿನ ತಲುಪುದು ಬುಡ್ಪೇರು, ಮುಟ್ಟುದು ಬುಡ್ಪೇರು. ಸ್ಲೋಗನ್: ಅಡೋಳತದೆ ಸಿಂಹಾಸನದ ಮಿತ್ತು ವಿರಾಜಮಾನವಾದಿತ್ತದು ಸಾಕ್ಷಿ ದೃಷ್ಟ ಆದ ಪಾತ್ರ ಅಭಿನಯ ಮಲ್ಪನಂಚಿನಕುಲೇ ಶ್ರೇಷ್ಠ ಪಾತ್ರಧಾರಿಯಾದುಲ್ಲೇರು. ಅಚ್ಚಾ, ಓಂ ಶಾಂತಿ.